ಕ್ವಾಲಿಟಿ ಪೂರ ಜಾಸ್ತಿ ಬಿಡ್ತು. ಇನ್ನು ನೀವು ಹೇರ್ ಕಟ್ ಮಾಡ್ತೀನಿ. ನಿನ್ನೆ ನಮ್ಮ ಮೂಲ ಬೆದ್ರ ಕೈತಲ್ ವಿದ್ಯಾಗಿರಿಂದ ಉಂಡು ಅಲ್ಪ ಹೇರ್ ಕಟ್ಟಕ್ಕೆ ಬತ್ತೆ ಏನ ರೆಟ್ರೋ ಬೆಲ್ಲ ಅಂದ ಸಲೂನ್ದ ಪುದರ್ ಯೂನಿಸೆಕ್ಸ್ ಸಲೂನ್ ಏರ್ ಪೂರ ಇಂಚಿದಕಲುಲ್ಲರ್ ಬಲೆ ಮಸ್ತ್ ಲೈಕ್ ಮನ್ಪೇರ ಅಕ್ಕನಕಲ್ಲ 2 ಜನ ಎಡ್ಡೆ ಉಲ್ಲರ್ ಎನ್ನ ಪುಚಲ್ ಕಟ್ ಎಂಚಾತ್ ಪನ್ನೆ ಎಂಕಲ್ ಇತ್ತ ಬೆದ್ರಡ್ ಸಲೂನ್ ಹೋದು ಬೆದ್ರಡೆ ಮುಲ್ಪನೆ ಒಂಜಿ ಟ್ರೆಂಡ್ಸ್ ಉಂಡು ಐದು ಬತ್ತ ಎಂಕಲೆಲ್ಲ ಶಿರಡಿ ಪೋಪಿನ ಪ್ಲಾನ್ ಅಂಚ ಎಂಕೋ ಕುರ್ತೀಸ್ ಬೋರ್ಡ್ ಇತ್ತುಂಡು ಗೇತೊನಗ ಅಂದ ನವಮಿ ಸೂಪರ್ ಮಾರ್ಕೆಟ್ ಉಂಡು ಸೂಪರ್ ಮಾರ್ಕೆಟ್ ಪೋರಿತ್ತು ನಂಚ ಐತ ಬದಿಟ್ ಒಂಜಿ ಕರ್ಮು ಜ್ಯೂಸ್ ಉಂಡು ಅವಗೆ ತೊನ್ನಿ ಬಾಟಲ್ ತುಲೆ ಲಾಯ್ಕೊಂಡು ಮಸ್ತ್ ಮನಿ ಪಡ್ಲು ತಿಕ್ಕುಲಕ್ಕನೆ ಉಂಡು ಫ್ರೆಶ್ ಅಯ್ಯಯ್ಯ ಅಂಗಿಡ್ ಪುರಾಂಡು ಸಾಯಿ ಶಾಪಿಂಗ್ ಪುರಾಂಡ್ ಮೂಲ ಬೆದ್ರಡ್ ಐನ ಶಿರಡಿ ಪೋರೆ ಉಂಡು ಎಲ್ಲ ಅಂಚ ಆಯ್ತ ಶಾಪಿಂಗ್ ಪುರ ಅಮ್ಮಮ್ಮ ಒಂಚೂರು ಜ್ಯೂಸ್ಗೆ ಎಲ್ಲೆ ಗ್ಲಾಸ್ ಮಮ್ಮನ ಅಂಚ ಆಯ್ತ ಶಾಪಿಂಗ್ ಮಾತಾಂಡು ಇತ್ತ ಇಲ್ಲ ಕೂಪಿನಿ ಲೇಟ್ ಆಂಡು ಮಾನ್ಸ್ಟರ್ ಟ್ರಕ್ ಅಂಚ ನಮ್ಮನ ಮನಸಾತುಜಿ ದಯಪಂಡ ಇಲ್ಲಡೆ ಮನ್ಪುಗ ಅಂದ ಕೋಡೆದ ಕೋರಿ ಕೊಯ್ಪೆರದ ಇವಾಗ ಅಂಚ ಅವು ಇತ್ತಂಡು ಆಯ್ತಾ ಪುಲಿ ಮುಂಚೆ ಮಂದೆ ಸೂಪರ್ ಅಪ್ಪ ಹುಡ್ದ ಕೋರಿದ ಅಮ್ಮ ಇರ್ ಫುಲ್ ಕೋರಿ ನೀರ ಈಗ ತುಗ್ಯಾನ ಚಂದ ಗ್ಲಾಸ್ ಹಿಡ್ದು ಅಂತೆ ಪರಿ ಐದು ಕಲ್ಕೊ ಅಮ್ಮ ನಮಸ್ಕಾರ ಮಾತೆರೆಗ್ಲ ಇನಿ ಮಂಡೆ ಮಾರ್ಚ್ 7 ಅಂಚ ನಮ್ಮ ಇನಿ ಶಿರ್ಡಿಗೆ ಬಿದಡ್ನಿ ಟೈಮ್ ಕಾಂಡೆದ 4 ಗಂಟೆ ಒಂದು ಬತ್ತಂಡ ನಮ್ಮ ಮೀದ್ ಪೂರ ರೆಡಿ ಆತ ಬಾಕಿದಾಗ್ಲಿ ಪೂರ ರೆಡಿ ಆವಂದುಲ್ಲೆರ ಪಂಡ 6:40 ಫ್ಲೈಟ್ ಉಪ್ಪುನು ಅಂಚ ಬಿದಡ್ನಿ ಏನು ಲೇಸ್ ಕಟ್ ಆಯ್ತಾ ಕುಲ್ದು ಎಂಕಲ್ ಇತ್ತ ಏರ್ಪೋರ್ಟ್ ರೀಚ್ ಆಯ Poi, anzi, guarda, anzi. Sai, ciao. Undu, sandwich undu. ಕಲ್ತಪ್ಪ ಬೊಕ್ಕ ವೆಜ್ ಪಪ್ ಕಲ್ತಪ್ಪ ಜಲೆ ಏನ ಪೆನ್ನೆ ಓ ಕಲರ ಆ ಹೌದು ಹಲೋ Nice. Hi.
ಬಾಯ್ ಸಾಯಿ ದೂರ ಬರ್ತೀನಿ ನೀರು ಹಾಂ ಸಾಯಿ ನಮ್ಮ ಇತ್ತ ಬಾಂಬೆ ರೀಚ್ ಆಯ ನಾನು ಬಾಂಬೆ ಹಿಡ್ದು ಇನ್ನು ಶಿರಡಿ ಮುಟ್ಟ ಗಾಡಿ ಬುಕ್ ಮಾಡ್ದ ಬಟ್ ನಮ್ಮ ಇತ್ತ ಲಗೇಜ್ ಪೂರ ಇದು ಫ್ರೆಶ್ ಅಪ್ ಮೂಲೆ ಬಾಂಬೆ ಡೇ ಹಬ್ಬಿನಿ ಒಂಜಿ ಹೋಟೆಲ್ ಬುಕ್ ಮಾಡ್ದ ಅಂತ ಆಡಿಬೋದು ಫ್ರೆಶ್ ಅಪ್ ಆದ ಲಗೇಜ್ ಪೂರ ಇದು ಬೊಕ್ಕ ಪಂಡ ಸೇಮ್ ಗಾಡಿ ಶಿರಡಿಗೆ ಪಂಡ ದರ್ಶನ ಆದ ಪಿರ ರಿಟರ್ನ್ ನಮ್ಮ ಬಾಂಬೆಗೆ ಬರ್ಪ ಶಿರಡಿ ಉಂಟು ಜಾಂಜ